ನಮ್ಮ ಪುನೀತ್ ರಾಜ್ಕುಮಾರ್ನ ಕನಸಿನ ಸಿನಿಮಾ ಬಲಿಪಿಯ ಇಲ್ಲೇನಾದ್ರೂ ಬೇರೆ ತರ ಪಕ್ಷಿಗಳು ತೋರ್ಸಕ್ ಕರ್ಕೊಂಡ್ ಬಂದಿರಾ? ಜೈ ಶ್ರೀರಾಮ್ ನಿಖಲ್ತು ಒಂದುಲ್ಲರು ಏಯು ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ್ ಅಚ್ಚಲು ಬರಡಕ ಇನಿ ನಮ್ಮ ಕುಡ್ಲಪೋ ಒಂದುಲ್ಲ ಯಾನ್ಲ ಶಾಸ್ತ್ರಿಲ ದಾಯತ ವಿಷಯ ಪಂಡ ನಮ್ಮ ಪುನೀತ್ ರಾಜ್ಕುಮಾರ್ನ ಕನಸಿನ ಸಿನಿಮಾ ಗಂಧದ ಗುಡಿ ನೆಕ್ ಪೋಂದುಲ್ಲ ಎಂಚೊಂಡು ತೂಕ ಮೂವಿ ಮತ್ತೆಲ್ಲ ಪನೊಂದಿತ್ತೀರಿ ಬಾರಿ ಶೋಕೊಂಡು ನಮ್ಮ ಕರ್ನಾಟಕ ಡಿಪ್ಪುನಂಚಿದ್ದನ ಕಾಡ್ ಎಂಚ ಉಂಡು ಬೊಕ್ಕ ಐತ ಪ್ರಾಣಿಲ್ ಎಂಚ ಉಂಡು ನೆನಪಾರ ಪೂರ ಈ ಮೂವಿಡ ತೋಜಾದಿರಂದು ಪನೊಂದುಲ್ಲೇರೆ ಸೊ ತೂಕ ಎಂಚೊಂಡು ತೂಕ ಬೊಕ್ಕೊಂಜ ನಮಕ್ ಎಂಚಿನ ಮಂಡ ಕಂಟೆಂಟ್ ಲಾವಡು ಸೊ ಎಂಚೊಂಡು ಮೂವಿ ಎಂಚೊಂಡು ತೂಕ ಇತ್ತೆ ಪಿದಾಡ್ಗ ಬಸ್ಡ್ ಬೋಪನೆ ಸರ್ತಿ ಒಂತೆ ಬಜೆಟ್ ಪ್ರಾಬ್ಲಮ್ ಉಂಡು ಸೊ ಬಜೆಟ್ ಪ್ರಾಬ್ಲಮ್ ಇಪ್ಪುಂಡದವರು ನಾವು ಬಸ್ಡ್ ಪೋಂದಿಲ್ಲ ಯಾನ್ಲ ಶಾಸ್ತ್ರಿಲ್ಲ ಇತ್ತೆ ಯಾನ್ ಬೈಕ್ ಉಬಾರ್ಗು ಪೋಪೆ ಉಬಾರು ಪೋದು ಶಾಸ್ತ್ರಿಲ್ಲ ತಂದು ಸೀದಾ ಬಸ್ ಸ್ಟ್ಯಾಂಡ್ ಪೋಯಿ ಎಂಚಾಂಡು ಶಾಸ್ತ್ರಿಲ್ಲ ಬಸ್ಸದ ಪೊಂಡ ಪೊಂಡ ಪೊಡಿ ಅದು ಹೆಂಗ್ಲೈತೆ ಫಸ್ಟ್ ಡೆಕಾಥ್ಲಾನ್ ಹೋಗುದಲ್ಲ ನಮ್ಮ ಶಾಸ್ತ್ರಿಲಾಗ ಒಂದು ಕೆಲ ಪರ್ಚೇಸ್ ಉಂಟು ಅದನ್ನ ಪರ್ಚೇಸ್ ಕೂಡ ಅದು ಗಂಧದ ಗುಡಿ 11:30 ಶೋಗೆ ಹೋಗುದಿಲ್ಲ ಹೋಗುದಿಲ್ಲ ಅವರೇಜ್ ಹೋಗುದಿಲ್ಲ 11:30 ಶೋಗೆ ಹೋಗುದಿಲ್ಲ ಫಸ್ಟ್ ಡೆಕಾಥ್ಲಾನ್ ಹೋಗಿ ಪಕ್ಕ ಅಡೆ ಹೋಗಿ ನಾವೈತೆ ಡೆಕಾಥ್ಲಾನ್ ರೀಚ್ ನಮ್ಮ ಶಾಸ್ತ್ರಿಲೆ ಕೊಂಚ ಭಯಂಕರ ಶಾಪಿಂಗ್ ಪುರಂಡಿಗೆ ಅಂಚೆ ಪೋಂದುಲ್ಲ ಪಾರ್ಟಿಗೆ ಇಲ್ಲ ಮಾತಿರ್ಲ ಶಾಪಿಂಗ್ ಲೆಕ್ಕದ ಒಂಜಿ ಬಲ್ತದ ಟ್ರೈ ಕೊರ್ಲಿ ಶಾಸ್ತ್ರಿಲೆ ಬಲಿಪು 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 ಬಲಿಪಿಯ ಟೋಕೆ ಡ್ರಿಫ್ಟ್ ಇಂಚಿತ್ನ ಜನಗಳು ದೇಶ ಉದ್ಧಾರ ಆಯರುಂಡ ಡ್ರಿಫ್ಟ್ ಮಾಡುವುದನ್ನು ಕಲಿಯಿರಿ ಡೆಕಾಥ್ಲಾನಿಗೆ ಬಂದು ಕೋಚ್ ಆಚಲು ಬರಕ ಬೇಗ ಬೇಗ ದೆತ್ತೊಲ್ಲೆ ಶಾಸ್ತ್ರಿಲೆ 10 ಗಂಟೆಗೆ ಶೋ ಇಪ್ಪನೆ ಕ್ಯಾಶರ್ ಬೇಗ ಬೇಗ ಬಿದ್ದಾಡ್ಗ ಡೆಕಾಥ್ಲಾನ್ ಬಿದ್ದಾಡೊಂದಿಲ್ಲ ಬಿಲ್ಲಿಂಗ್ ಒಂದುಂಟು ಇನ್ನೊಂದು 20 ಅಂದ್ರೆ ಇತ್ತನೆ 21 ಲೇಟ್ ಅಂದ್ರೆ 21 ನನ್ನ ದುಂಬುಂಡು ಇತ್ತನೆ ಲೇಟ್ ಅಂದ್ರೆ 11:30 ಶೋ ಇತ್ತು ಗಂಧದ ಗುಡಿ ಪೈ ಸುರನ್ ಆ ಹಂಬಲದಿಂದ ಶುರುವಾಗಿದ್ದು ಒಂದು ಹೊಸ ಪಯಣ. ಕೈ ಮುಗಿದು ಕೇಳ್ಕೊತೀನಿ, ಕಾಲ
ಕಾನ್ಸೆಪ್ಟ್ ಗಂಧದ ಗುಡಿ ಬಾರಿ ಶೋಕದ ಒಂದು ಡಾಕ್ಯುಮೆಂಟ್ರಿ ಅಂಡ ಅವು ಆ್ಯಕ್ಚುಲಿ ಪುನೀತ್ ರಾಜ್ಕುಮಾರ್ನ ಪ್ರಕಾರ ಅವು ಒಂದು ಸಿನಿಮಾ ನಮ್ಮ ಲೈಫ್ ಸ್ಟೈಲ್ನ ಅಂಡ ನಮ್ಮ ಕರ್ನಾಟಕದ ಲೈಫ್ ಸ್ಟೈಲ್ ತೋಜವನ ಚಿತ್ರ ಒಂದು ಸಿನಿಮಾ ಅವು ಬಾರಿ ಶೋಕಿತ್ತು ಐಟ್ ಸಿನಿಮಾಟೋಗ್ರಾಫರ್ನ ನಾನು ಅಪ್ರಿಷಿಯೇಟ್ ಮಾಡ್ತೇವೆ ದಯಪಂಡ ಈವನ್ ಎಡಿಟರ್ ಕಲರ್ ಗ್ರೇಡಿಂಗ್ ಬುಕ್ ಇಂಚಿನ ಎಡಿಟಿಂಗ್ ಅವು ಮತ್ತು ಬಾರಿ ಪೊರ್ಲಿತ್ತು ಪಂಡ ಉಂತ್ಲಿ ಎಡಿಟಿಂಗ್ ಬುಕ್ಕ ಸಿನಿಮಾಟೋಗ್ರಫಿ ದಾಯ ಆತ್ ಒಂಜಿ ಮುಖ್ಯ ಪಾರ್ಟ್ ಆಪ್ ಪಂಡ ಒಂಜಿ ಕಾಡದ ಉಲಾಯಿ ಹೂವೆ ಟ್ರಾನ್ಸ್ಪೋರ್ಟ್ ವೆಹಿಕಲ್ಸ್ ಇಚ್ಚಂದೆ ನಡ್ತೊಂದು ಪೋದು ಇಕ್ವಿಪ್ಮೆಂಟ್ ಅನ್ನು ತೆತ್ತೊಂದು ಪೋದು ಶೂಟಿಂಗ್ ಮನ್ಪೋಡು ಆತೆ ಎಫರ್ಟ್ ಬೋಡೈಕ್ ಇಜಿನ ನಾವು ಕಷ್ಟ ಉಂಟು ಓಕೆ ಅಂಚಿನ ಪಂಡ ಎಡಿಟಿಂಗ್ ಲಂಚನೆ ಒಂಜಿ ವೀವರ್ನ ಆತ್ ಪತ್ತೊಂದು ಒಂಜರ ಗಂಟೆ ಆತ ಟೈಮಿಂಗ್ಸನ್ನು ಎಂಚಿನ ನಮ್ಮ ವಿಜುವಲ್ ನಮ್ಮ ಎಂಚಿನ ಐ ಸೈಟ್ನ ಸ್ಕ್ರೀನ್ದ ಮಿತ್ತೆ ದೀಪುಂಡು ಸ್ಕ್ರೀನ್ ಪ್ಲೇ ಎಲ್ಲ ಉಂಟು ತೂಲೆ ನಮ್ಮ ಎಂಚಿನ ಕರಾವಳಿದ ಜನಕ್ಲಿಗೆ ಐಟ್ ಬರ್ಪುನಂಚಿತ್ತಿನ ವಿಷಯಲು ಮಾತ್ರ ನಮ್ಮ ರೆಗ್ಯುಲರ್ ನಮ್ಮ ಲೈಫ್ ಸ್ಟೈಲ್ಡೇ ಇಪ್ಪುನಂಚಿತ್ತಿನ ಈ ಸಿನಿಮಾನು ಹೆಚ್ಚಾದ ತೂಡು ಏರು ಪಂಡ ನಮ್ಮ ಕರಾವಳಿದ ಅತ್ತಂದೆ ಬೇತೆ ಕಡೆ ಇಪ್ಪನ ಚಿತ್ತಿನ ಜನಕ್ಕೂ ಈ ಗಂಧದ ಗುಡಿನ ತೂಡು ದಯಪಂಡ ನಮ್ಮ ಲೈಫ್ ಸ್ಟೈಲ್ ಬುಕ್ಕ ಕರ್ನಾಟಕದ ಲೈಫ್ ಸ್ಟೈಲನ್ನು ತೋಜಾದಿದೆ ಮೂವಿಡೆ ಮಾತೆಲ್ಲ ತೂವಲಿ ಜೋಕಲ್ ಸನ ಈ ಮೂವಿ ತೂವಲಿ ದಯಪಂಡ ಒಂಜಾತಿ ಇನ್ಫಾರ್ಮೇಷನ್ ಕೊಡ್ತೇರಿ ಈ ಮೂವಿಗೆ ಸೊ ಖುಷಿ ಅಂದೆ ಅಂದರೆ ಗಂಧದ ಗುಡಿ ಮುಕೊಂಜಿಂಚಿನ ಪಂಡ ಪುನೀತ್ ರಾಜ್ಕುಮಾರ್ನ ಒಂಜಿ ಕನಸುದ ಸಿನಿಮಾ ಒಂಜಿ ಅವು ಖುಷಿ ಅಂಡೆ ಆರ್ನ ಒಂಜಿ ಲಾಸ್ಟ್ ಪ್ರಾಜೆಕ್ಟ್ ಅಲ್ಲ ಸೊ ತೆಪ್ಪಿದಾಡ್ಗ ಶಾಸ್ತ್ರಿಲು ಗಟ್ಟಿ ವನಸ್ವಂಥದ್ದು ವನಸದ ಬಿಲ್ಲುಲ ಕೊರಿಯೇರಿ ಧನ್ಯವಾದಗಳು ನಮ್ಮ ಶಾಸ್ತ್ರಿಗಳೇ ಮಾತ್ರ ಕೆಂಪು ಬಸ್ ಬರ್ತಾನೆ ಬೇರೆ ಅವು ಪಚ್ಚೆ ಬಸ್ ಕಲರ್ ಮಾತ್ರ ಚೇಂಜ್ ಆಗ್ತದೆ ಬಟ್ ಗೌರ್ಮೆಂಟ್ ಬಸ್ ಸೊಂಟಪುರ ಬೇರೆ ಅಲ್ಲಿ ಗೌರ್ಮೆಂಟ್ ಆಗ್ತದೆ ಇತ್ತಲ್ಲ ಗೌರ್ಮೆಂಟ್ ಬಸ್ ಮತ್ತೆ ಸೋತಿತ್ತಲ್ಲ ಬಸ್ಸಿಗೆ ಗೋಕರ್ಣದ ವ್ಯವಸ್ಥೆ ಮತ್ತೆ ಕೊಡ್ಲದ ಇದು ಬೆಂಗಳೂರು ವ್ಯವಸ್ಥೆ ವೈಟ್ ಎಷ್ಟು ಕೊಡ್ಬೇಕು ಅಂತ ಹೇಳಿ ಹೋಗ್ಬೋದು ವೈಟ್ ಆ್ಯಂಡ್ ನಮ್ಮ ಪೋಷಾದಿ ನಿತ್ಯ ಉಮಾರ್ಗ ನಾವು ಐರಾವತಡ ನಮ್ಮ ಶಾಸ್ತ್ರಿಗಳೇನು ಕೃಪಾ ಕಟಾಕ್ಷ ಶಾಸ್ತ್ರಿಗಳ ಕೃಪಾ ಕಟಾಕ್ಷದಿಂದ ನಾವು ಇವತ್ತು ಮಂಗಳೂರಿಂದ ಉಪ್ಪಿನಂಗಡಿಗೆ ಐರಾವತದಲ್ಲಿ ಹೋಗ್ತಿದ್ದೇವೆ ಎಲ್ಲ ಶಾಸ್ತ್ರಿಲೇ ನಮ್ಮ ಐರಾವತದ ಕಥೆಯಲ್ಲಿ 80 ರೂಪಾಯಿ ಡಾಲ್ ಎಂಜತ್ತಿನ ನಮ್ಮ ಒಂಜಿ ಎಕ್ಸ್ಪ್ಲೇನ್ ಉಂಟ್ಲಿ ಈ ಎಕ್ಸ್ಪ್ಲೇನ್ ಮಾಡ್ತೀನಿ ನಮ್ಮ ಬಜೆಟ್ ಡಬ್ಬಲು ಹೊರೆಯಾಗಾಯ್ತು ಬಜೆಟ್ ಅಂತ ಆ್ಯಕ್ಚುಲಿ ನಮ್ಮ ಥಾಟ್ ಹೆಂಗ್ಲಿತ್ತೆ ಉಬಾರ್ಗ ರೀಚ್ ಆಯ ಒಂಜಿ ಐರಾವತದ ಒಂಜಿ ಕಾಮಿಡಿ ಇನ್ಸಿಡೆಂಟ್ ಎಂಚಿನ ಪಂಡ ಎಂಕ್ಲು ಕುಡ್ಲ ಪೋಯಿನೇ ಒಂದು ಗೌರ್ಮೆಂಟ್ ಬಸ್ಸಿಗೆ ಪೋಯಿನಿ ಸೊ ಅವು ಪಚ್ಚೆ ಬಸ್ ನಮ್ಮ ಗೋಕರ್ಣದ ಪೋಪನ ಬಸ್ ಅವು ಅಂಚೆ ಪೋನಾಗ ಗುಂಡಿಗೆ ಪಾರ್ದು ಸೊಂಟ ಬರ ಬೇನೆ ರಸುರು ಅಂಡೆ ಸೊ ಬನ್ನಾಗ ಎಂಚಿನ ಮಲ್ತ ಯಾನ್ಲ ಶಾಸ್ತ್ರಿಗಳ ಪಾತ್ರ ಹಿಡ್ದು ಐರಾವತೋಡು ಪೋಯತ್ತ ಅಂತ ಪ್ಲ್ಯಾನ್ ಮಾಡ್ಯ ಆತನಾಗ ಏತ್ ರೇಟ್ ಇಪ್ಪು ಎಕಡೆ ಫಸ್ಟ್ ಬೊಲ್ಪು ಪೋಯಿನೆಟ್ಟು 60 ರೂಪಾಯಿ ಟಿಕೆಟ್ ಇತ್ತಂಡೆ ಸೊ ನೆಕ್ಕೊಂಜಿ 20 ರೂಪಾಯಿ ಜಾಸ್ತಿ ಇದನ್ನು 40 ರೂಪಾಯಿ ಜಾಸ್ತಿ 100 ರೂಪಾಯಿ ಟಿಕೆಟ್ ಇಪ್ಪು ಒಂದು ಪ್ಲ್ಯಾನ್ ಆಯ್ತು ಪ್ಲ್ಯಾನ್ ಮಾಡ್ದು ಪೋಯ ಲೈಕ್ ಹುಲ್ದ ಹುಲ್ಲದು
ಟಿಕೆಟ್ ಕಂಡಕ್ಟರ್ ಬರ್ತೀರಿ ದೂರಗೇಂದಿರಿ ಉಬ್ಬಾರಕ್ಕೆ ಪಂಡ ಉಡ್ಡಾಡ್ದು ಉಬ್ಬಾರಗಂದು ಪಂಡ ಅವ ಇವಾಗ ಇಂಚಗ್ಲ ತೂಯಿರ ನಿಕ್ಲ ಬರ್ಪನಾಗ್ಲ ಉಬ್ಬಾರಗಂದು ಕೇಂದ್ರ ಕುಲ್ಲದು ಟಿಕೆಟ್ ಇವಾಗ ಟಿಕೆಟ್ ಕೊರಿಯರು ಟಿಕೆಟ್ ಕೊರ್ದ ಇವಾಗ 140 ಇತ್ತು ನೈಟ್ ಅಂಚ 140 ಶಾಸ್ತ್ರಿನ ಬಂದೆ 140ಗೆ ಮಾರ್ರೇನು ಅದನ್ನಾಗ ಏನಾಯ್ತು ಒಂದಿತ್ತ ಶಾಸ್ತ್ರಿ ಏನಂತ ಕಂಡಕ್ಟರ್ ಅಂತೂ ತುಯಿ ಆತನಗೆ ಕಂಡಕ್ಟರ್ ಅವು ಎರಡಲ್ಲ ಒಂದಕ್ಕೆ 140 ಫಂಡಿಗೆ ಅದನ್ನಾಗ ಯಾನಿಂಚ ಒಂಜಿ ಲುಕ್ ಕೊರಿಯಾಗ ಅವು ಒಂಜಿ ಕಾಮಿಡಿ ಇತ್ತಂದು ಮಾರೆ ವಾಕ್ ಇಗ್ಲಿಗೆ ತೆಲ್ತು ಸುಮಾರು ಕುಡ್ಲಾಡ್ದು ಸಾಧಾರಣ ಉಬರು ಊಟಲ್ಲ ಇಂಗ್ಲ ತೆಲ್ತೊಂದೇ ಇತ್ತ ಈ ಒಂಜಿ ಎಂಚಿನ ಫನ್ನಿ ಮೂಮೆಂಟ್ಗೆ ಅಂಡ ಒಂಜಿ ಸಮಾಧಾನ ಎಂಚಿನ ಪಂಡ ಧೂಳು ಬರೋದಲ್ಲ ಎಂಚಂದು ಎಸಿಡ್ ಆರಾಮ್ಸೆ ಸ್ಲೀಪಿಂಗ್ ಜೆತ್ತೋಂದು ಬತ್ತ ಅವು ಒಂಜಿ ಸಮಾಧಾನ ಬುಕ್ಕೊಂಜಿ ಸಮಾಧಾನ ಎಂಚಿನ ಪಂಡ ಹೆಂಗ್ಲವರೆಲ್ಲ ಕುಡ್ಲಾಗ ಬೈಕ್ಡ್ ಪೋತುಂಡ ಒಂಜಿ 50 ರೂಪಾಯಿ ಡಿಫ್ರೆನ್ಸ್ ಬರ್ತದು ಆತೆ ಅವು ಒಂಜಿ ಸಮಾಧಾನ ಐಕ್ಲಿಗೆ ಪಂಡ ಮಸ್ತ್ ದಾಲ ಕಾಸ್ಟ್ಲಿ ಆತೇಜಿ ಐರಾವತ ನಿಕ್ಲೆ ಐರಾವತ ಪೋಪು ನಡೆದು ಒಂಜಿ ಯೋಚನೆ ಮಲ್ಪಲೆ ಎಂಕ್ಲೆಕ ಮಂಗಿ ಅವರ್ಚ್ ಎಂಚಾಂಡ್ ಐರಾವತದ ಮಕ್ದ ಆಯ್ತು ಟೆನ್ಷನ್ ಚಂದ ಒಂಜಿ ಗೋಲ್ ಚಂದ ಇಜ್ಜತ ಅವು ಕೊರ್ತಾಂಡು ಐರಾವತಡು ಐರಾವತಡು ಕೊರ್ತಾಂಡು ನಮ್ಮ ಏತಾಣಲ್ಲ ಕಾರಿಗೂ ಪಾಡ್ನ ಬೈಕ್ ಪಾಡ್ನ ರಡ್ಲ ಒಂಜಿ ಆತು ಅಂಡ ಒಂಜಿ ಸಮಾಧಾನ ಉಂಡದ ಒಂಜಿ ಏಸಿಡ್ ಧೂಳಿಜ್ಜಂದೆ ಆರಾಮ್ಸೆ ಬತ್ತು ಬರ್ರೆ ಅಂಡ್ ಡಿಸ್ಕೋ ರೆಂಡು ನನಗೆ ಎಂಚಂಡ ಡಿಸ್ಕ್ ಇಜ್ಜೆ ನಿನ್ನ ಒಂಜಿ ಬಸ್ ಏತು ಬರ್ತು ಬರ್ಪುಂಡ್ಯ 4 ಉಂಟು 5 ನಿಮಿಷ ಅಂಡು ನಮ್ಮ ಶಾಸ್ತ್ರಿಲು ಹಾಸನಗೆ ಪಿದಾಡೊಂದಿಲ್ಲೇರಿ ಸೊ ಆರೇನು ಬಿಟ್ರೆ ನಮ್ಮ ಆದಿತ್ಯ ಹೋಟೆಲ್ ದಡ ಬೇಗ ಎಂಚ ಬಸ್ ಹೊರಡೆ ಫುಲ್ ಇತ್ತಂಡ ಗೋವಿಂದ ಫುಲ್ ಇತ್ತಂಡ ಈ ಕ್ರಿಯೇಷನ್ ದಕ್ಲು ಬುಡ್ದು ಬರ್ತಾರೆ ಫ್ರೀ ಅದು ಏರ ಗಂಡಲ್ಲ ಬೆಂಗಳೂರು ಹೋಗ್ತಾ ಇತ್ತ ಅದ ಕಂಡೀಷನ್ ಅಪ್ಲೈ ಹಾಕೊಂಡು ठीक ಏನೈತೆ ಇಲ್ಲಡೆ ರೀಚ್ ಗಂಟೆ 5 ಕಾಲಾಂಡ್ ಗಂಧದ ಗುಡಿ ಮೂವಿ ಶೋಕ್ ಇತ್ತಂಡೆ ಐಟ್ ಇತ್ತನೆ ಎಂಚಿನ ಪಂಡ ನಮ್ಮ ಕರ್ನಾಟಕ ಇತ್ತಿನ ಅಂಚಿತನ ಕಾಡು ಐತೊಲೆ ಎಂಚಿನ ಮತ ಪ್ರಾಣಿಲುಲ್ಲ ಬುಕ್ಕ ಕಾಡನ್ನು ಉಳಿಸಿ ನಾಡು ಬೆಳೆಸಿ ಪಂಪನ ಒಂಜಿ ಪಾತೆರದ ಲೆಕ್ಕನೆ ಆ ಒಂಜಿ ಡಾಕ್ಯುಮೆಂಟ್ರಿ ಮಲ್ಸ್ದೇರು ಪುನೀತ್ ರಾಜ್ಕುಮಾರ್ PRK ಪ್ರೊಡಕ್ಷನ್ ಬಾರಿ ಶೋಕ್ ಉಂಡು ತೂಲೆ ಮಾತೆರ್ಲ ತೂವೋಡ ಏನಂಚಿತ್ತಿನ ಒಂಜಿ ಮೂವಿ ಈತಪ್ಪನೊಂದುಲ್ಲೆ ನೆಕ್ಸ್ಟ್ ಈ ವ್ಲಾಗ್ ಇಡೆಗೆ ಎಂಡ ಒಂದುಂಡು ಇಂಚಿತನೇ ವ್ಲಾಗ್ಸ್ ಬೋಡಾಂಡ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ಸೈಡ್ ಪನ ಬೆಲ್ ಬಟನ್ಲ ಗೊತ್ತಿಲ್ಲ. ಇಲ್ಲೇನಾದ್ರೂ ಬೇರೆ ತರ ಪಕ್ಷಿಗಳು ತೋರ್ಸಕ್ ಕರ್ಕೊಂಡ್ ಬಂದಿರಾ ಸಮುದ್ರದ ಹತ್ರ? ಅದು ಇಲ್ಲೊಂದು ಸ್ಪೆಷಲ್ ಐಲ್ಯಾಂಡ್ ಇದೆ.